ಹಲೋ ನಮಸ್ಕಾರ ಏನ್ ಚೊಲ್ಲೂರ್ಪುರೆಲ್ಲ ಇನಿ ಗುರುವಾರ ಯಾನ್ ತುಳು ರೆಸಿಪಿ ಪಾಡ್ನಂಚಿನ ದಿನ ಇನಿ ನಮ್ಮ ಊರುಡು ಈ ಲೇಸಡ್ ಮದಿಮೆದ್ದಲ್ಪುರ ಮನ್ಪುರದ ಕಡ್ಲೆ ಮನುಲಿದ ಆಜ ದಿನ ಆ ರೆಸಿಪಿನ ಪಾಡೊಂದುಲ್ಲೆ ಬಾರಿ ಒಂಜಿ ಲಾಯಕ್ ಮಂತ್ ಶೋಕ್ ಮಂತದು ನಮ್ಮ ಕಡ್ಲೆ ಮನುಲಿನ ಎಂಚ ಆಚೋನಿ ಪಂಡದ ಎನ್ನ ಇನಿತ ವಿಡಿಯೋಡು ಎನ್ ಮಸ್ತ್ ಸುಲಭದ ಬಂದುಪುರೊಂದುಲ್ಲೆ ಈ ರೆಸಿಪಿನ ತೂದು ನಿಕುಲ ಟ್ರೈ ಮಾಡ್ತಿದ್ದು ಇಂಕ ನಿಕುಲ ಫೀಡ್ಬ್ಯಾಕ್ ಪನ್ನೆ ಅಂಚಿ ನೀತ್ನೇಟ ನಿಕ್ಲು ಏರಾಣ ಇನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿದ್ದ ಸಬ್ಸ್ಕ್ರೈಬ್ ಆಲೆ ಇನ್ನ ವಿಡಿಯೋಸ್ನ ತೂಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಇನ್ನ ಈ ಪ್ರಯತ್ನ ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ಸ್ ಪೂರಿರೆಗ್ಲಾ ಒಂಜಿ ಲಾಯಕದ ಕಡ್ಲೆ ಮನಲಿ ಆಜದಿನಿ ನೆಂಚ ಮನ್ಪಿನಿ ಪಂಡದಿ ನಿದ ವಿಡಿಯೋಡು ಪಂದುಕುರೊಂದುಲ್ಲೆ ಒಂಜಿ ಅರ್ಧ ಕಿಲೋ ತಾತು ಮನುಲಿನ ಶೋಕ್ ಮಂತ ದಿಕ್ಕದ ಕಟ್ ಮಂತದಿ ಒಂದೆ ಐದಕ್ಕ ಒಂಜಿ ಕಪ್ ನಂಗ ಕಡ್ಲೆ ಬೋಡು ಕಾಬುಲ್ ಕಡ್ಲೆನ ಬೊದಲ್ ಪದ ಪಾಡೋನ್ಲೆ ನೀನ್ ಕಡ್ಲೆನ ಬೊದಲ್ ಪದಿನ ಕಡ್ಲೆನ ಬೊಕ ಮನುಲಿನ ಒಂಜಿ ಅರ್ಧದಾತ ಟೊಮೆಟೊ ಒಂಚೂರು ಉಪ್ಪು ಪಾಡ್ದು ಒಟ್ಟಿಗೆ ಬೇಯರದಿ ಒಲಿ ಕುಕ್ಕರ್ಡ್ ಒಂಜಿ ವಿಶಿಲ್ದಿಂದ ಶೋಕು ಬೇಯ್ಪುಂಡು ಜಾಸ್ತಿ ವಿಶಿಲ್ ಪಾಡ್ಪೋರ್ಚು ದಯಪಂಡ ಬೊಕ್ಕ ಕಡ್ಲೆ ಮಸ್ತ್ ಬೇಯ್ಪುಂಡು ಅತನ ಮನುಲಿಲ ಮಸ್ತ್ ಬೇಯ್ಪುಂಡು ಎಡ್ಡೆ ಅಪ್ಪುಜೆ ಇಂದು ಬೇಯಂದುಪ್ಪುನಗಿತ್ತು ನಮ್ಮ ಸಾಮಾನ್ಯ ಪುರ ಪೊತ್ಪುಗ ಸ್ಟವ್ ಒಂಜಿ ಪಾನಲಿದು ಒಂಜಿ 2 ಚಮಚದ ಎಣ್ಣೆ ಪಾಡ್ದು ಎಣ್ಣೆ ಕಾಯಿ ಬೊಕ್ಕ ಒಂಜಿ 5 ಜೆಸ್ಲ ಬೆಳ್ಳುಳ್ಳಿ ಒಂಜಿ ಅರ್ಧ ನೀರುಳ್ಳಿ ಮೂರೊಂದು ಪಾಡೊಂದೆ ಒಂಜಿ ತುಂಡುದಾತ ಶುಂಠಿ ಒಂಚೂರು ಲೈಟ್ ಆದ ಪೊತ್ಪುಲೆ ಒಂಚೂರು ಕರಿಬೇವುದ ಸೊಪ್ಪುಲ್ಲ ಪಾಡೊನುಲೆ ನಂಗೆ ಅವು ಎಡ್ಡೆ ಕಮ್ಮಿನ ಬರ್ಪುಂಡು ಕಚ್ಪು ಒಂಚೂರು ಪೊತ್ತಾಯಿ ಬೊಕ್ಕ ಒಂಜಿ ಅರ್ಧ ಚಮಚದಾತ ದಾಸಿಮಿ ಅರ್ಧ ಚಮಚದಾತ ಜೀರ್ದರಿ ಒಂಜಿ 1/4 ಚಮಚದಾತ ಓಮ ಪಾಡೊನುಲಿ ಓಮ ಆಪ್ಷನಲ್ ನಿಕ್ಲಿಗೆ ಇಷ್ಟ ಐತನ ಪಾಡ್ಲೇಜಿನ ಬೋರ್ಚೆ ಐ ಬೊಕ್ಕ ಒಂಜರ ಚಮಚದಾತ ನಂಗೆ ಕೊತ್ತಂಬರಿ ಬೋರ್ಡ್ ಹಾಕೊಂಡು ಒಂಜಿ 1/4 ಚಮಚದಾತ ಮೆಂತೆ ಈ ಸಾಮಾನ್ಯ ಪೂರ ಪಾಡ್ದು ಒಂಚೂರು ಪೊತ್ಪುಡು ಎಲ್ಲಿ ಆನಿಕ್ಲು ಸೂದಿ ಒನಡು ಮಲ್ಲ ಸೂದಿ ಎರೆಬಲ್ಲಿ ನಮ್ಮ ಸಾಮಾನ್ ಪೊತ್ಪುನಗ ಐದ್ ಬೊಕ್ಕ ಒಂಜಿ 5 ಆಜಿಯನ್ನು ಬ್ಯಾಡಗಿ ಮುಂಚಿ ಪಾಡೊಂದೆ ಐದ್ ಬೊಕ್ಕ ಒಂಚೂರು ಅರ್ಧ ಚಮಚದಾತ ಮಂಜಲ್ ಒಂಚೂರು ಇಂಗ್ ಪಾಡ್ದು ಲಾಸ್ಟ್ ಮುಂಚೆ ಪೂರ ಪೊತ್ತಾಯಿ ಬೊಕ್ಕ ಇಂಗ್ ಪಾಡ್ದು ಲೈಟ್ ಆದ ಪೊದುಪುಗ ಈ ಸಾಮಾನ್ ಪೂರ ಪೊತ್ತಾಯಿ ಬೊಕ್ಕ ನೀನೊಂಚೂರು ಚೌಳಿ ಎರೆಬುಡ್ಲೆ ಬೊಕ್ಕ ಒಂಜಿ ಚೂರು ಪುಳಿ ಪಾಂಡ ಯಾವ ಪುಳಿ ಜಾಸ್ತಿ ಬೊರ್ಚೆ ಒಂಚೂರು ಪುಳಿ ಪಾಡ್ದು ಕಡೆ ಉಡಾಕೊಂಡು ಒಂಚೂರು ಚೌಳಿ ಐನೆಟ ನಮ್ಮ ತಾರೈನ ಪೊತ್ತುದಿ ಒನ್ಗ ಒಂದ್ ಚಮಚ ಎಣ್ಣೆ ದವ್ವಿ ಬಾನಲಿಡ್ ಒಂಜಿ ಚಮಚ ಎಣ್ಣೆ ಪಾಡ್ದು ಒಂಜರೆ ಕಪ್ಪದಾತ ತಾರೈ ಪಾಡೊಂದೆ ಅದನ್ನ ನಿಕ್ಲು ಒಂಜಿ ಗಡಿ ತಾರೈ ಯಾವು ಐನ್ ಲೈಕ್ ಮಂತ್ ಪೊತ್ಪೊಡು ಸುಕ್ಕ ಮನ್ಪುನಿರ್ದಾದ ತಾರೈನ ನಮ್ಮ ಶೋಕು ಪೊತ್ತು ನೋಡು ಫಸ್ಟ್ ಇತ್ತೆ ಮುಂಚಿಲ ಸಾಮಾನ ಕಡೆ ಉಡಾಪುಂಡು ನಮ್ಮ ಒಂಜಿ ಮಿಕ್ಸಿಗೆ ಪಾಡೊಲ್ನೆ ಮುಂಚಿಲ ಸಾಮಾನ ನೀರ್ ಪಾಡಂದೆ ಪೊಡಿ ಮನ್ಪೊಡು ನೀರ್ ಪಾಡ್ರೆ ಬಲ್ಲಿ ಫಸ್ಟ್ ಒಂಚೂರು ನೀರ್ ಪಾಡ್ದು ಪೊಡಿ ಮಂತಿ ಬೊಕ್ಕ ಒಂಜಿ 2 ಚಮಚದಾತ ನೀರ್ ಪಾಡ್ದು ಪಿರ ಒಂಚೂರು ಈ ಮುಂಚಿದ ರೆಪ್ಪನ ಕಡೆಯುಡು ಅವು ಸಣ್ಣ ಆಯಿ ಬೊಕ್ಕ ತಾರೈನ ಪಾಡ್ದು ಪೊತ್ತುನ ತಾರೈನ ಪಾಡ್ದು ಒಂಜಿ ರೌಂಡ್ ಮಿಕ್ಸ್ ತಿರ್ಗಂಡೆ ಯಾವ ಜಾಸ್ತಿ ಒಂದು ಪೊಡಿ ಮನ್ಪರೆ ಬಲ್ಲಿ ಇತ್ತ ಅರೆಪು ರೆಡಿ ಆತುಂಡು ನಮ್ಮ ಮನುಲಿಲ್ಲ ಕಡ್ಲೆಲ್ಲ ಬೇಯ್ದುಂಡು ಐನು ಪೂರ ನೀರು ಅರ್ತದ ಒಂಜಿ ಪಾತ್ರೆಗೆ ಪಾಡೊಂದಿ ಒಣ್ಣೆ ಇತ್ತೆ ನಮ್ಮ ಒಗ್ಗರಣೆ ಪಾಡ್ದು ಸುಕ್ಕನ್ ಮನ್ಪುಗ ಇತ್ತೆ ಮನುಲಿದ ಸುಕ್ಕ ಮನ್ಪೆರೆ ಒಂಜಿ ಬನಲ್ ಎತ್ತಂಡ ಬಿಸಿಲಿನ ನಿಕ್ಲು ಸ್ಟವ್ ತಮಿತ್ತ ದೀದು ಐಕೊಂಚೂರು ಎಣ್ಣೆ ಪಾಡ್ದು ಎಣ್ಣೆ ಕಾಯಿ ಬೊಕ್ಕ ಗರಂ ಮಸಾಲೆ ದ ಐಟಮ್ಸ್ ಉಪ್ಪುಂಡು ಅವು ಪೂರ ಪಾಡೊನುಲಿ ಆಪ್ಷನಲ್ ಒಗ್ಗರಣೆ ಪಾಡೊಂಡ ಶೋಕ್ ಹಾಪುಂಡು ಗರಂ ಮಸಾಲೆ ಪೂರ ಯಾನೊಂಚೂರು ಅರ್ಧ ಚಮಚದಾತ ಉರ್ದುದ ಬೇಳೆಲ್ಲ ಪಾಡ್ದೆ ಬೊಕ್ಕೊಂಚೂರು ದಾಸಿಮಿ ಪಾಡ್ದೆ ಕರಿಬೇವು ಒಂಚೂರು ಬೆಳ್ಳುಳ್ಳಿ ನೀರುಳ್ಳಿ ಪೂರ ಪಾಡೊನ್ವೆ ಒಗ್ಗರಣೆಗೆ ಶೋಕ್ ಹಾಪುಂಡು ಇಂದು ಪೂರ ಪಾಡೊನ್ನೊಡು ಇಜ್ಜಿ ನಿಕ್ಲಿಗೆ ಏತ್ ಬೆಳ್ಳುಳ್ಳಿ ಅತ್ತಂಡ ಒಂದು ಕರಿಬೇವು ಪಾಡ್ದು ಒಗ್ಗರಣೆ ಪಾಂಡಲ್ಲ ಯಾವುಂಡು ಪೂರ ಪಾಂಡ ಮಸ್ತ್ ಶೋಕ್ ಹಾಕೊಂಡು ಅವು ಪೊತ್ತಾಯಿ ಬೊಕ್ಕ ತಾರದ ಅರೆಪು ಕಡೆದಿದ್ದ ಐನ ಪಾಡೊಂದು ಲಾಯಕ್ ಮಂತದ ಮೆಲ್ಲ ಉರಿದಿದ್ದು ನಿಕ್ಲು ಪೊತ್ಪುಡ ಅರೆಪುನು ಒಂಜಿ 2-3 ನಿಮಿಷ ಅರೆಪುನು ಪೊತ್ತುದಾಯಿ ಬೊಕ್ಕ ಅರೆಪುದ ಪಜ್ಜಿ ಕಮ್ಮಿನ ಪೂರ ಪೋಯಿ ಬೊಕ್ಕ ಇತ್ತೆ ನಮ್ಮ ಮನುಲಿನ ಬೇಯ್ದಿ ಎರೆದಿತ್ತಿನ ಮನುಲಿನ ಪಾಡೊಂದು ಒಂಜಿ 2-3 ನಿಮಿಷ ಸೋಕು ಮಂತದ ತಿರ್ಗಂಡ ಸೂಪರ್ ಐನಂಚಿನ ಕಡ್ಲೆ ಮನುಲಿದ ಸುಕ್ಕ ರೆಡಿ ಹಾಕೊಂಡು ಇದೇ ಉಪ್ಪುನಿ ಪಂಡ ನಿಕ್ಲು ಒಗ್ಗರಣೆ ಪಾಡಿ ಬೊಕ್ಕ ಅರಿಪುನ ಪಾಡು 2-3 ನಿಮಿಷ ಪೊತ್ಪೊಡು
ಮೆಲ್ಲ ಉರಿಟ್ ಪಜ್ಜಿ ಐತ ಕಮ್ಮಿನ ಪೋಯಿ ಬೊಕ್ಕ ಬೇಯ್ತಿನ ಮನುಲಿಲ ಕಡ್ಲಿನ ಪಾಡೊಂದು ಒಂಜಿ 2-3 ನಿಮಿಷ ಮೆಲ್ಲ ಉರಿಟ್ ನಮ ಐನ ಮಗತ್ತಂಡ ಸೂಪರ್ ಐನ ಅಂಚತ್ನ ನಂಗೆ ಕಡ್ಲೆ ಮನುಲಿ ಆಜದಿನ ರೆಡಿ ಆಪುಂಡು ಲೇಸಿಡ್ ತಿನ್ಪತ ಇಡ್ದುಲ ಲಾಯ್ಕ್ ಇಪ್ಪುಂಡು ಕೆಲವೆರು ರುಚಿಗೊಂಜಿ ಚೂರು ಬೆಲ್ಲ ಅತ್ತನ ಸಕ್ಕರೆ ಪಾಡುಲಿ ಆಪ್ಷನಲ್ ನಿಕ್ಲಿ ಬೋಡಿತ್ತನ ಪಾಡ್ಲೆ ಬೊರ್ಚಿಂಡ ತೊಂದ್ರೆ ಇಜ್ಜಿ ಅರೆಪು ಪಾಡ್ದ ನಿಕ್ಲು ಮಗಪ್ಪುನಾಗ ಉಪ್ಪುನು ತೂವೊನ್ಲೆ ಅರೆಪುನೆ ನಮ್ಮ ಬೆಚ್ಚ ಮಂತರೆ ದೀಪತೆ ಅಪಗ ಉಪ್ಪು ನಿಕ್ಲೆ ಕಮ್ಮಿ ಇತ್ತಂಡ ಅಂದಾಜ್ ಮನ್ಪುಲಿ ಅಪಗನಿ ಚೂರ್ಲ ಬೆಲ್ಲ ಅತ್ತಂಡ ಸಕ್ಕರೆಲ್ಲ ಪಾಡುಲಿ ಬೋಡುಂದಿತ್ತನ ಮಾತ್ರ ಕಂಪಲ್ಸರಿ ದಾಲ ಇಜ್ಜಿ ತುಯಿರತ ನಮ್ಮ ಏತು ಸುಲಭಡೆ ಕಡ್ಲೆ ಮನೇಲಿ ಆಜತೆ ನಮ್ಮ ಅಂತ ಪಂಡದ ಈತೆ ಇಪ್ಪುನಿ ಎನ್ನ ಇನಿತ ಈ ರೆಸಿಪಿ ನಿಕ್ಲಿಗೆ ಇಷ್ಟ ಆಂಡ ಲೈಕ್ ಮನ್ಪಲೆ ಅಂಚೆ ನಿನ್ನ ವಿಡಿಯೋನ ಶೇರ್ ಮನ್ಪಲೆ ಬೊಕ್ಕ ಇತ್ನೆಟ ನಿಕ್ಲೇರ್ ಆಂಡ್ಲ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜಂಡ ಸಬ್ಸ್ಕ್ರೈಬ್ ಆಲೆ ಎನ್ನ ವಿಡಿಯೋಸ್ನು ಪೂರ ತೂಲೆ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಎನ್ನ ಈ ಪ್ರಯತ್ನನ ಸಪೋರ್ಟ್ ಮಂತೊಂದಿಪ್ಪಲೆ ಥ್ಯಾಂಕ್ಸ್ ಮಾತಿರಿಗ್ಲಾ.